ನನ್ನ ದುಂಬುಗು ತನ್ನ ಉಡಲ ಪಾತೆರನು ನಮ್ಮೆದುರು ಬುಡ್ಪಾದಿ ಎರಬರೊಂದುಲ್ಲೇರು ರಚನಾ STM ಲಾ ಕಾಲೇಜ್ ಮೇರು ಕುಡರಿ ರಾಮನ ತುಡರು ಬೆಳಗಿನ ಕಡಲ ಕೆರೆತ ನಾಡು ಈ ನಮ್ಮ ತುಳುನಾಡು. ಬಡಕಾಯಿ ಬಾರ್ಕೂರು, ತೆಂಕಾಯಿ ನೀಲೇಶ್ವರ, ಮೂಡಾಯಿ ಪಚ್ಚೆಗಟ್ಟ, ಪಡ್ಡಾಯಿ ಕಣ್ಣಿಗೆ ತಂದು ದಡಿಕೊರ್ಪಿತಿ ನಿಂಚಿನ ಕಡಲು ಒಂದು ನಮ್ಮ ಪೊರ್ಲುದ ತುಳುನಾಡು. ಅಮರುಬೊಳ್ಳಿಲು ಕೋಟಿ ಚೆನ್ನೇರ್ನ ನಾಡು, ಅಳಿಯ ಕಟ್ಟದ ಭೂತಾಳ ಪಾಂಡ್ಯನ ನಾಡು ಈ ನಮ್ಮ ಪೊರ್ಲುದ ತುಳುವ ನಾಡು. ಸತ್ಯದಪ್ಪೆ ಸಿರಿನಾಡು ಈ ನಮ್ಮ ಪೆರ್ಮೆದ ತುಳುವ ನಾಡು. ಈ ತುಳುನಾಡು ಪಂಪಿನವು ಅವೇತೋ ಆಚಾರ ವಿಚಾರ ಸಂಸ್ಕೃತಿ ಸಂಸ್ಕಾರಲಿನ ಮಾತ ಪೊರೆಯೊಂದು ಬತ್ತಿನಂಚಿನ ಒಂಜಿ ಬೂಡು ಇಂಚಿನ ಪಂಚವರ್ಣದ ಪುಂಚದ ನಾಡು ಸೌಹಾರ್ದತೆ ಪಂಪಿನವು ಪಿರಾಕೃತೆ ಉಂಡುಂದು ಪನೊಲಿ. ನಮ್ಮ ತುಳುನಾಡದ ಸೌಹಾರ್ದ ಬದುಕನ್ನು ಏನೊಂಜಿ ಕೆಲವು ಉದಾಹರಣದ ಮೂಲಕ ಪಂದ್ರ ಇಷ್ಟ ಬರ್ಪೆ. ತುಳುವ ನಾಡು ಹೋಟೆಲ್ದ ಬೇರ ಪಂಪಿನವು ಬಾರಿ ಪುಗರ್ತದ ಬೇರ ಅಂಚನೆ ಬಾರಿ ಪಿರಾಕೃತೆ ಬತ್ತಿನ ಒಂಜಿ ಬೇರ ಅಂದ ಪನೊಲಿ. ಹೋಟೆಲ್ ಉದ್ಯಮಡ್ ಸೌಹಾರ್ದತೆ ಪಂಪಿನವು ಬಾರಿ ಮಲ್ಲ ಮಟ್ಟದ ತೂಯರ್ತಿಕ್ಕು ಮುಂದೆ ಪನೊಲಿ. ಉದಾಹರಣೆಗೆ ನಮ್ಮ ಏತೋ ಹೋಟೆಲ್ ದನಿಕ್ಕುಲು ಐತ ಒಂಜಿ ಉದಾಹರಣೆಗೆ ದನಿಕ್ಕುಲು ಹಿಂದುಲಾದಿಪ್ಪೇರು ಆಂಡ ಐಕ್ ಬರ್ಪನಕ್ಲು ಮಸ್ತ್ ಜನ ಬೇತೆ ಬೇತೆ ಧರ್ಮದಕ್ಲು ಬರ್ಪೇರು ಐಟ್ ಬರ್ಪನ ಅಲ್ಲ ವಿಷಯ ಇತ್ತು ಆಂಡ ಕೆಲವು ಬರ್ಪನಕ್ಲ ನಡುಟ್ಲ ಧನಿಕ್ಕಳ ನಡುಟ್ಲ ವಾವೊಂಚಿ ರೀತಿದ ಮೋಕೆ ಪಾತ್ರಕತೆ ಇಪ್ಪುನು ಪಂಡ ಒಂದು ತುಳುನಾಡದ ಸೌಹಾರ್ದ ಬದುಕಿಗೆ ಪತ್ತಿನ ಕನ್ನಡಿಂದೆ ಪನೊಲಿ. ಬೊಕ್ಕದ ಪನ ಇಂಚಿಪಾಗ ನಮ್ಮನೆ ಜಿಲ್ಲೆದ ಒಂಜಿ ತಾಲೂಕಾ ಎಂಚಿನ ಬೋಳ್ತೆರಡು ಬಾರಿ ಮಲ್ಲ ಮಟ್ಟದ ಪ್ರವಾಹ ಬತ್ತಂಡು ಏತೋ ಜನ ಇಲ್ಲ ಬದುಕು ಕಳೆಯಂಡಿರು ಅಪಗ ಮಾತಾ ನಮ್ಮ ಧರ್ಮದ ಕಟ್ಟಲಿನ ಮೀರ್ದು ಒಗ್ಗಟ್ಟಾದ ಅಕ್ಲೆಗೆ ಸಹಾಯ ಮಲ್ತ ಒಂದುವೇತೆ ತುಳುನಾಡದ ಸೌಹಾರ್ದತೆ ಬದುಕಿಗೆ ಒಂಜಿ ಮಲ್ಲ ಉದಾಹರಣೆ ಎಂದು ಪನೊಲಿ. ಬೊಕ್ಕದ ಪಂಡ ಯಾನ್ ಎಂಗ್ನ ಅನುಭವ ಏನ ಒಂಜಿ ಉದಾಹರಣೆ ಮುಲ್ಪ ಅನ್ಪೆ ಇಂಚಿಪಾಗ ಒಂಜಿ ಹೋಟೆಲ್ ಪೋದಿತ್ತೆ ಅಲ್ಪ ಅಪಗ ರಡ್ಡು ಜೋಕುಲು ಬತ್ತ ಆ ಜೋಕುಲ್ನ ಕೈಟಿತ್ತಿನ ರೂಪಾಯಿ ಅವು ರಡ್ಡು ಹಿಂದೂ ಜೋಕುಲು ಅವು ಒಂಜಿ ಹೋಟೆಲ್ ಒಂಜಿ ಬ್ಯಾರ್ಲೆಗೆ ಸೇರ್ತಿನಂಚಿನ ಒಂಜಿ ಹೋಟೆಲ್ ಆ ಜೋಕ್ಲು ಬತ್ತದ ಆ ಹೋಟೆಲ್ ದನಿಟ್ಟ ಒಂಜಿ ಪರೋಟ ಕೆಂಡ ಅಲ್ಲಿ ನಿಜವಾದ ಒಂಜಿ ಪರೋಟಕ್ಕೆ 10 ರೂಪಾಯಿ ಈ ಜೋಕುಲ್ ಇತ್ತಿನ ಖಾಲಿ 80 ರೂಪಾಯಿ. ಅಪಗ ಆ ಹೋಟೆಲ್ ದನಿ ದಾದ ಮಲ್ತರ್ ಪಂಡ ರಡ್ಡು ಪರೋಟನ ಕಟ್ಟದ ಆ ಜೋಕುಲ್ನ ಕೈಟು ಕೊರಿಯರು ಬೊಕ್ಕ ಆ ಜೋಕುಲ್ ಹಿಡಿದು ಕಾಸು ದೆತ್ತೊಂಜೇರಿ ಒಂಜಿ ಹಿಂದೂ ಬಾಲೆಗೆ ಬಡಾನಗ ಒಂಜಿ ಬ್ಯಾರಿಲು ಒಂಜಿ ಬಾಲೆದ ಬಂಜದಿಂಚಾವನ ಪ್ರಯತ್ನ ಮಲ್ಪೇರು ಪಂಡ ನೆಟ್ಟು ಮಲ್ಲ ಸೌಹಾರ್ದದ ದಾದ ಉಂಡು ಇಂಚಿನ ತುಳುನಾಡು ಪುಟ್ಟ ನಮ್ಮ ಮಸ್ತ್ ಪುಣ್ಯ ಪಡ್ತಂದೆ ಪನುಲಿ. ಬೊಕ್ಕ ತುಳುನಾಡದ ಧಾರ್ಮಿಕ ಕಾರ್ಯಕ್ಕೊಜ್ಜಡ್ಲ ಸೌಹಾರ್ದತೆ ಪಂಪಿನವು ಬಾರಿ ಮಲ್ಲ ಮಟ್ಟಡೆ ತುಯರ್ತಿಕೊಂಡು ಉದಾಹರಣೆಗೆ ಬಪ್ಪನಾಡ ದೇವಸ್ಥಾನ ದಿಪ್ಪು ಐದು ಬೊಕ್ಕ ಇಂಚಿಪಾಗ ಸುಬ್ರಹ್ಮಣ್ಯ ದೇವಸ್ಥಾನಗೆ ಪೊಸತ್ ರಥ ಪೋಂಡು ಆ ಸಂದರ್ಭಡ್ ಏತೋ ಮುಸ್ಲಿಂ ಸಂಘಟನೆಲು ಪೋಪಿ ಸಾದಿರು ಭಕ್ತರಿಗೆ ಚೀಪದ ತಿಂಡಿ ಕೊರಿಯರು ಅಂಚನೆ ಪಾನಕ ಕೊರಿಯರು ಉಂದುವೇತೆ ಸೌಹಾರ್ದತೆ ಪಂಡ. ಬೊಕ್ಕ ಎಂಕಲ ಊರ್ದ ಕೈತಲ ದೇವಸ್ಥಾನ ಶ್ರೀ ಚಿಂತಾಮಣಿ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ ಇಂದು ನೆತ್ತ ಅಪೆದ ಬರಿಟ್ಟು ನೇತ್ರಾವತಿ ಸುದೆ ಬರಿಪುಂಡು ದೇವಸ್ಥಾನದ ಬೊಕೊಂಚಿ ಕಡಿಟ್ಟು ಅಜಲಮಗುರು ಮಸೀದಿ ಉಂಡು ನೆಟ್ಟ ವಿಶೇಷತೆ ದಾದ ಪಂಡ ದೇವಸ್ಥಾನದ ಜಾತ್ರೆ ಸಮಯಡ್ ಅಜಲಮಗುರು ಮಸೀದಿರ್ದು ಒಂಜಿ ಡಬ್ಬಿ ಎಳ್ಳೆಣ್ಣೆ ಕೊರ್ಪೇರು ಅಂಚನೆ ಅಜಲಮಗುರು ಉರುಸಾಪನ ಸಂದರ್ಭಡ್ ದೇವಸ್ಥಾನದ ಒಂಜಿ ಡಬ್ಬಿ ಬೆಲ್ಲ ಕೊರ್ಪೇರು ಇಂದು ತುಳುನಾಡದ ಸೌಹಾರ್ದ ಬದುಕಿಗೆ ಪತ್ತಿನ ಕನ್ನಡಿಂದೆ ಪನೊಲಿ. ಇಂಚಿನ ಏತೋ ದೇವಸ್ಥಾನ ಅದಿಪ್ಪು ಏತೋ ಚರ್ಚ್ ಮಸೀದಿಲು ನಮ್ಮ ಎದುರುಗುಲ್ಲ ತುಳುನಾಡು ಏಪಗ್ಲ ಕೋಮು ಸೂಕ್ಷ್ಮ ಪ್ರದೇಶ ಅತ್ತು ಒಂದು ಅವು ಕೆಲವು ಮಾಧ್ಯಮದಕ್ಲಿಗ್ಲ ಬೊಕ್ಕ ಕೆಲವು ಮತೀಯವಾದಿಗ್ಲ ಮಾತ್ರ ಅದಿಪ್ಪು ನಮಕ್ ಗೊತ್ತುಂಡು ತುಳುನಾಡು ಎಂಚಿನ ಸೌಹಾರ್ದತೆ ಜಾಗ ಪಂದು ಇತ್ತೆ ಲೇಸದ ಗುರ್ಕಾರೆರ್ದು ರಡ್ಡು ಉಡಲ ಪಾತೆರ ನಾಗ ನಡೆ ಸರ್ಪ ಜಿಡೆ ಪಂಚವರ್ಣದ ಮಣ್ಣು ದೈವ ದೇವರೆ ಸಾನ ಅಂಕ ಆಯನದ ಬೂಡು ಅಂಚೇನೆ ಸಾನ ಮಂದಿರ ದರ್ಗಾ ಇಗರ್ಜಿ ಬನ ಬಸದಿ ಸುತ್ತುದುಂತಿನಂಚಿತ್ತಿ ಪೊರ್ಲ ಕಂಠದ ನಾಡು ಈ ನಮ್ಮ ತುಳುನಾಡು. ಈ ನಮ್ಮ ತುಳುನಾಡು ಡುಪ್ಪುನಂಚಿತ್ತಿ ಸೌಹಾರ್ದತೆದ ಬದುಕು ಈ ವಿಷಯದ ಮಿತ್ ಭಾಷಣನ ಮುಲ್ಪೊಪ್ಪನ ಮಾತ ಎನ್ನ ವಿದ್ಯಾರ್ಥಿ ಮಿತ್ರರು ಮಲ್ತೇರು ನಿಜವಾದ ಪನಡು ಪಂದಾಂಡ ಈ ಲೇಸದ ಗುರ್ಕರ್ಮೆ ಎಂಕ್ ತಿಕ್ಕನಗ ಎಂಕ ಅವ್ಲು ಎಂಚಿನ ಆಪುಂಡ ದಾದ ಮಾತ ವಿಷಯ ಲುಪ್ಪು ಪನ್ಪಿನ ಗೊತ್ತಿತ್ತುಜಿ ಆಂಡ ಮುಲ್ಪ ಮಾತ ವಿದ್ಯಾರ್ಥಿ ಮಿತ್ರರು ಮಲ್ತಿನ ಭಾಷಣನ ಕೇಂದು ಏತ್ ಕಥೆಕುಲುಂಡು ನಮ್ಮ ತುಳುನಾಡು ಅವು ಏತೋ ಕಾರ್ಣಿಕದ ಕಥೆಕುಲುಂಡು ನೇನು ಮಾತೆಲ್ಲ ನಮ್ಮ ತೆರೆಯೋನುಡು ಪನ್ಪಿನ ಒಂಜಿ ಆಸೆ ಪುಟ್ಟುಂಡು ಸುರುತ್ತ ವಿಚಾರಗೋಷ್ಠಿ ಈ ತೆಡ್ಡೆಡುಪ್ಪುನಗ ನನ್ನ ದುಂಬುದ ಸಂವಾದ ಕವಿಗೋಷ್ಠಿ ಒಂದು ಮಾತ ಏತು ಪೊರ್ಲುಡುಪ್ಪು ಪನ್ಪಿನೇನೆ ಅನ್ ನೆನೆಪುಲಿ ಎಡ್ಡೆಡು ಭಾಷಣ ಮಲ್ತದು ಮಾತ ವಿಷಯದಲ್ಲಿ ನೇಂಕ್ಲಿಗೆ ತೆರಿಪಾಯಿ ನಂಚಿತ್ತಿ ಮಾತಾ ವಿದ್ಯಾರ್ಥಿ ಮಿತ್ರರಿಗ್ಲ ಸೊಲ್ಮೇಲು ನನ್ನ ದುಂಬುಗು ಲೇಸಡು ಪಾಲ್ಪಡೆ ನಂಚಿತ್ತಿನ ಮಾತೆರೆಗ್ಲ ಬೂಕು ಕೊಡ್ದು ಮಾನಾದಿಗೆ ಮನ್ಪೊಡುಂದು ಗುರ್ಕಾರೆಡ್ಡ ಅಂಚೆನೆ ಉದಿಪನ ಮಲ್ತಿನಂಚಿತ್ತಿನ ಹರ್ಷಿತ್ಕೆ ಮೆರಡಕೇನೊಂದುಲ್ಲೆ
ನನ್ನ ದುಂಬುಗು ಶಾರದಾ ಕಾಲೇಜ್ ಮೊಕ್ಲೇರ್ದು ಪದರಂಗಿತ. ತುಳುನಾಡ ಪೆರ್ಮೆದ ಆಳ್ಕಲೆ ಯಕ್ಷಗಾನ ತಾಳಮೇಳಲು ಕೂಡಿನ ಸಾಯಕಾಲದ ಅಳಿಯಂದಿನ ಘೀನದಿಂಜಿನ
ಗೇನದಿಂಜಿನ